ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರಿ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಅರ್ಪಣೆ ಮಲ್ಪಂಚಿತ್ತಿನ ಒಂದು ನಾಟಕ ಬಲಿ ಬುಲಿಪಾಲಿ ಎಸ್.ಎಲ್. ರೆಡ್ಡಿ ಸಂಚಿಗೆ ನಿಕಲಿನ ಮಾತಿನ ಮೋಕೆದ ಊಡಾಡಿ ಎದುಕೊಂಡಲ್ಲಿ ಈ ಒಂಜಿ ಲೇಸಿಗ ಮಾಮಲ್ಲ ಸಹಕಾರ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿಯಿಂದ ಅಣ್ಣನಿಕ್ಕೆ ಬಲದಿಂಜಾದಿ ನಕಲು ನಮ್ಮ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಕ್ಯಾಲ್ಸಿಬ್ರೆಡ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಅಂಚನೆ ಸಿಟಾಡಲ್ ಡೆವಲಪರ್ಸ್ ಮರಿಗಿಲ್ಡ್ ಸಹಕಾರ ಉಂಡು ನಮ್ಮ BA ಪ್ಲೈವುಡ್ ಅಂಚನೆ ಅಮೃತ್ ನೋನಿ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಮಕ್ಕಳ ಮಾತ ಸಹಕಾರ ನೆನವರು ಕೇವಲ್ತ ದಕ್ಕಲಿಗೆ ಸೊಲ್ಮೇನ್ ಬನ್ನೊಂದು ತೀರ್ಪುಗಾರರನ್ನ ಪೀಠೋಡು ಓಲಗಾತಿರ್ ನಮ್ಮ ತುಳುನಾಡದ ರೆಡ್ ಮಲ್ಲ ಸಾಧಕ ಕಲಾವಿದರನಕುಲು ನಿರ್ದೇಶಕರನಕುಲು ಅವೇತೋ ನಾಟಕಲೇನು ರಂಗಭೂಮಿ ಕೊಡ್ತಿನಕುಲು ಸಿನಿಮಾಲೇನು ತುಳು ಭಾಷೆಡು ಕೊರ್ದು ತುಳು ಭಾಷೆಯನ್ನು ಬಾರಿ ಎತ್ತರಗು ಮುಟ್ಟಾದಿನಕುಲು ವಿಜಯಕುಮಾರ್ ಕೊಡಿಯಲ್ಬೆಲ್ ರಂಚನೆ ತೆಲಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ರಡ್ಡು ಜನ ನಿಕಲ ಮಾತೆರ ಪ್ರಭಾದ್ ಮೋಕಿಡೆದುಕೊನೊಂದು ಇತ್ತೆ ಕಲಕ್ ಜಪ್ಪರಿವಲ್ಲೇರು ಭಾವನಾ ಕಲಾವಿದರು ಉಡುಪಿ ಸಂಗತಿ ದಾದಂದ ಪಂಡ ಒಂಜಿ ಕಡೆ ಪನ್ಪ ನಮ್ಮ ಪುರಾಣಗೂ ಪ್ರಶ್ನೆ ಮಲ್ಪರೆ ಬಲ್ಲಿ ನಾಣ್ಣ ಪುರಾಣದ ಬಗೆಟ್ಲ ಬೋಡ್ತಿನದ ಪ್ರಶ್ನೆಲು ಆವೊಂದೇ ಉಂಡು ವಿಶೇಷವಾದ ಜ್ಞಾನಪೀಠ ಪ್ರಶಸ್ತಿ ಬರೀತಿನ ದೆತೊಂದಿನಂಚಿತ್ತಿನ ಕುವೆಂಪು ಒಂಜಿ ಒಂಜಿ ಸಾಹಿತ್ಯನೇ ಬರೀತಿರು ಶೂದ್ರ ತಪಸ್ವಿಂದ ಬಹುಶಃ ಅವೇ ಹೊರುತ ಒಂಜಿ ವಿಚಾರವನ್ನು ಪತ್ತೊಂದು ಬರೆಯಬಲ್ಲೇರು ಭಾವನಾ ಕಲಾವಿದರು ಉಡುಪಿದಕುಲು ಯಾನ ಮೃತ್ಯು ದೇವತೆ ತಪಸ್ವಿ ಶಂಭುಕನ ಆಶ್ರಮನು ಕಾಪುನಾಲ ಎನ ಪುದರ್ ಕೇಂಡನೆ ಲೋಕ ನಡ್ಕುಡು ಭೂಮಿ ಬುಲ್ಪುಡು ಸ್ವರ್ಗ ಲೋಕದ ಮೋನೆದ ಒರು ಸೆಟ್ಟುಡು ತಪಸ್ವಿ ಶಂಭುಕನ ತಪಸ್ಸಿಗೆ ಅಡ್ಡಿ ಮಲ್ಪೆರೆಗ ಪ್ರಾಣಿ ಪಕ್ಷಿಲಿಗ್ಲ ಬರ್ರೆಗ್ ಸಾಧ್ಯಜ್ಜಿ ಮನುಷ್ಯ ಜಾತಿಗಂತೂ ಮುಲ್ಪ ಅವಕಾಶನೇ ಇಜ್ಜಿ ಇಡೀ ಲೋಕಗು ಬೊಲ್ಪು ಕೊರ್ಪಿನ ನೇಸರ ದೇವೇರು ತಪಸ್ವಿನ ಆಶ್ರಮದುಲೈ ಬರಡು ಪಂಡದಾಂಡ ತಪಸ್ವಿಲೆನ ಅಪ್ಪಣೆ ಬೋಡು ಅಪ್ಪಣೆ ದಾಂತ ಏರ್ಲ ಐಡೆಗೆ ಬತ್ತೆರಡ ಅಕ್ಲೆಗ ಮರಣನೆ ಗತಿ ಏರವಲಿಚ್ಛೆ ಬರೊಂದುಲ್ಲೆರ ಅಪ್ಪಣೆ ದಾಂತೆ ಆಶ್ರಮದುಲೈ ಬತ್ತೆರಡ ಮದೆ ಟುಂತುದು ಅಕಲ್ನ ಪಿರಣ ತೆಪ್ಪುವೆ ಅಮರೆ ವನತೊಲೈ ಮಸ್ತ್ ಪೂಂಡು ಯಾನ್ ಪೋದು ಕೊಯ್ದು ಬರ್ಪ ಬಾಲೆ ಅಂಚು ಪೋರ್ಚಿ ಉಂತು ಆ ಬನತ ಬೇರಿನ ದಾಂಟೋರ್ಚಿ ಯಾನ್ಲ ಬರ್ಪೆ ಉಂತು ಅಮರೆ ಉಚ್ಚು ಉಚ್ಚಾಗಿಂಡು ಏ ಬಾಲೆ ಈ ದಾಯ ಗಿಡೆಗೆ ಬತ್ತ ಮುಲ್ಪ ಅಪ್ಪಣೆ ದಾಂತೆ ಒಂಜಿ ಇರಲ ಮಿತ್ತಿಡ್ತು ತಿರ್ತು ಗುರುಜಿ ಹಂಚಿತ್ತಿನ ಜಾಗೆಗ ಈ ದಾಯಗ ಬತ್ತ ಬತ್ಕದು ಬಾಳುಡಾಯಿನ ನಿನ್ನ ಜೀವ ಹುಚ್ಚುದ ರೂಪೊಡು ಬತ್ತದು ನಿನ್ನ ಪಿರಣ ದೆಪ್ಪೊಡಾಂಡು ಒಂದು ತಪಸ್ವಿ ಶಂಭುಕನ ಆಜ್ಞೆ ಅವೇನು ಯಾನು ಪಾಲನೆ ಮಲ್ತೆ ಆತೆ ಏನನ್ನು ಮಾಪು ಮಲ್ಪುಲ ಬಾಲೆ ಒಡೆಗು ಪೋಯ ಅವೇರು ಇಂಚಿಯ ಬರೊಂದುಲ್ಲೇರು ಬಾಲೆ ನಿನ್ನ ಅಮ್ಮೆಲ ಇಂಚಿಯ ಬರೊಂದುಲ್ಲೆ ಆಯೆ ಆಶ್ರಮದುಲಾಯ್ ಬತ್ತೆಡ ಆಯಾಗ್ಲ ಮರಣನೆ ಗತಿ
ಯಾನೆ ನಿನ್ನನ್ನು ಬನ್ನೋಡ್ ದಂಚಿ ಮಾಡುವೆ. ಬಾಲೆ ಬಾಲೆ ಓಲುಲ್ಲ ಮಗ ಬಾಲೆ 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 ನಿಕ್ಕ ದಾದಾಣು ಮಗ ಬಾಲೆ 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 ಈ ಶಂಭುಕನ ಆಶ್ರಮದ ಬೇಲಿನ ದಾಂಟಿಯನ ಬಾಲೆ ಬಾಲೆ ಬಂದು ಅಂದೆ ನಿಕ್ಕ ಮರಣದ ಲೆಪ್ಪನ್ನು ಕೊರಿಯನ ಮರಣದ ಲೆಪ್ಪನ್ನು ಕೊರಿಯನ ಬಾಲೆ ಬಾಲೆ ಎನ್ನ ಬದುಕಿಗೆ ಕಣ್ಣಾದಿತ್ತ ಎನ್ನ ಉಸುಲಾದಿತ್ತ ಎಂಕು ತುಂಬಗ ಈ ಊರು ಕೋಲಾದಿತ್ತ ಏತೋ ವರ್ಷದ್ದು ಬೊಕ್ಕ ಪುಟಿನ ಬಾಳೆ ಬಾಲೆ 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 ನಿನ್ನ ಮರಣದ ಲೆಪ್ಪುನು ಎಂಚ ಸಹಿಸಮುನು ಮಗ ನಿನ್ನ ಸಾವುದ ಗೆಂಡನು ಎಂಚ ತಾಂಗೊನುಡು ಬಾಲೆ ಓ ಅಯೋಧ್ಯ ಲಕ್ಷ್ಮಿಯೇ ಇನಿ ಮುಟ ಈ ಅಯೋಧ್ಯಡು ಇಂಚಿತ್ತಿನ ಘೋರ ಕಚ್ಚನು ಕಣ್ಣಾರೆ ತೂತುಜಿ ಕೆಬಿಯರೆ ಕೇಂದ್ರಜಿ ಆಮೆ ಆಳುನ ಆಳ್ವಿಕೆಡು ಪ್ರಜೆಗಳಿಗೆ ಇಂಚಿತ್ತಿನ ಶಿಕ್ಷಣ ಆಳುನ ರಾಮನ ತಪ್ಪು ನಡಕೆನೆ ಎನ್ನ ಬಾಲ್ಯದ ಮರಣಕ್ಕೂ ಕಾರಣ ಅದು ಕೊಂಡ ಬಾಲೆ ಬಾಲೆ ನಿನ್ನನ್ನು ಕಳೆಯೊಂದಿನ ಯಾನು ಮಸನೊಡಿತ್ತಿನ ಪುಣತಲಕ್ಕ ಅದು ಪೋಯನೆ ಅಯ್ಯೋ ಎನ್ನ ವಿಧಿಯೇ ಬಾಲೆ ಸ್ವಾಮಿ ಸ್ವಾಮಿ ಓಲುಲ್ಲರು ಬಾಲೆ ಓಲುಂಡು ಸ್ವಾಮಿ ಇಡಬಲ್ಲ ಇಡಬಲ್ಲ ಬಾಲೆ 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 ದಾದಾಣ ಮಗನಿಗೆ ನಮ್ಮ ಬಾಲ್ಯದ ಅವಸ್ಥೆನು ಸ್ವಾಮಿ ನಮ್ಮ ಬಾಲೆಗೆ ದಾದಾಂಡು ಸ್ವಾಮಿ ಬಾಲೆ ದಾದಂದು ಬಂದಿನಿ ಆ ಬನತ ಉಲ ಇಡುವರಿ ಶೂದ್ರ ಜಾತಿದ ತಪಸ್ವಿ ಉಲ್ಲೆ ఆయన ಬನತ ಉಲ ಈ ಬೇಲಿನ ದಾಂಟದ ಏನು ಪೋಯೆರಡಲ ಆಕಲಿಗೆ ಮರಣನೆ ಗತಿ ನಮ್ಮ ಬಾಲೆ ಪೂ ಕೊಯ್ನೇಕ್ ಮರಣದ ಲೆಪ್ಪುಲೆತ್ತೆ ಆ ತಪಸ್ವಿ ಬಾಲೆ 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 ಲಕ್ಕು ಮಗ ತುಲ ಲಕ್ಕು ಮಗ ಸ್ವಾಮಿ ಈ ರಾಮರಾಜುಡ್ಲ ಇಂಚಿತ್ತಿನ ಮಾತನಾಡಬರ ಸಾಧ್ಯನ ಮೂಜಿ ಪೊರ್ತು ಪೂಜೆ ಮಲ್ಪುನ ವೇದ ಶಾಸ್ತ್ರಲೇನು ಓದುನ ಈರಿಗ್ಲ ಇಂಚಿತ್ತಿನ ಶಿಕ್ಷೆನ ಸ್ವಾಮಿ ಯಾನಿ ಕಜ್ಜೊ ನಿಂಚನೆ ಬುಡುಪುಜಿ ನಾಮೆ ಆಳುನ ರಾಮರಾಜುಡು ಇಂಚಿತ್ತಿನ ಜಂಬರಾಪುನು ಪಂಡ ನೆಕ್ಕ ಅರ್ಥ ಉಂಡ ಯಾನು ಮೂಜಿ ಪೊತ್ತು ಸಂಧ್ಯಾ ವಂದನೆ ಮಲ್ಪುನು ನಿಜ ಪಂದಾಂಡ ಈ ರಾಮರಾಜ್ಯಡು ಧರ್ಮ ಉಂಡು ಪಂದಾಂಡ ಯಾನು ವೇದ ಶಾಸ್ತ್ರ ಓದುದಿನಿ ಸತ್ಯ ಪಂದಾಂಡ ಎನ್ನ ಬಾಲ್ಯದ ಮರಣವು ಕಾರಣ ಆತಿನೇ ಇತ್ತೇನೆ ಇತ್ತೇನೆ ಎನ್ನ ಕಣ್ಣೆದುರು ಬರಡು ಒಂದು ಎನ್ನ ಆಜ್ಞೆ ಎನ್ನದಾಯಗಲೆತ್ತೀನಿ ಏಯ್ ಏಯ್ ಎನ್ನ ಬಾಲ್ಯದ ಪಿರಣಗ ಪೋಯರೆಗೆ ಈ ಕಾರಣನಾ ಹಾ ಅಂಚ ಪಂಡುದ್ಲ ಪಣೊಲಿ
ಪಿರಣ ದೆಪ್ಪುನವೇ ಎನ್ನ ಕಜ್ಜ. ಆಂಡ ಆಯುಷ್ಯ ಮುಗಿಯಂದೆ ಎರ್ನ ಪಿರಣಲ ಗೆಪ್ಪುನ ಅಕ್ಕಿಜ್ಜತನಿಕ್ಕೆ ಈ ಪಂಡಿನ ಸಮನೆ ಆಯುಷ್ಯ ಮುಗಿಯಂದ ಪಿರಣ ದೆತ್ತಿನ ತಪ್ಪೇ ಆಂಡ. ಕೆಲವು ಸಲ ಕೆಲವೆರ್ನ ಪಾತೆರುಗು ಬೆಲೆ ಕೊರಡಾಪುಂಡು. ಅಂದ ಅಂಚಡೆ ಎನ್ನ ಪಾತೆರೋಗ್ಲ ಬಿಲೆ ಕೊರ್ಲ ಆ ತಪಸ್ವಿ ಶಂಭುಕನ ಪಿರಣನು ಗೆಪ್ಪುಲ. ಯಾನ್ ಎರ್ನಾಡಲ ಪಾತೆರಕ್ಕೆ ನೋಡುಂದಾಂಡ ಎದುರ್ದಾಯೆ ಆತೆ ಶಕ್ತಿವಂತೆಲ ನಿಷ್ಠಾವಂತೆಲ ಧರ್ಮಿಷ್ಠೆಲ ಆದುಕೊಡು. ಅಂಚಂಡ ಏನಡದಾಲ ಶಕ್ತಿ ಜಂದು ಪಣ್ಪನ ಯಾನಂಚ ಪಂಡಿನತ್ ಆಂಡ ಈ ತಪಸ್ವಿ ಶಂಭುಕನಾತು ಮಲ್ಲ ತಪಸ್ವಿಯತ್. ಏ ಕಟು ಮನಸ್ಥ ಮೃತ್ಯು ಎನ್ನ ಬಾಲ್ಯದ ಪಿರಣಗೆತ್ತಿನ ತವಂದೆ ಎನ್ನ ಸ್ವಾಮಿಗೂ ನಿಂದನೆದ ಪಾತಿರ್ವನ. ನಿಂದನೆ ಯಾನ್ ಇರೆನ್ಲ ಮಲ್ದಜಿ ಯಾನ್ ಎನ್ನ ಕಚ್ಚೊಂದು ಮಲ್ತೆ ಆತೆ. ದಾದ ಕಜ್ಜ ಬಾಳದು ಬೆಳಗೊಡೈನ ಎನ್ನ ಬಾಲ್ಯದ ಪಿರಣಗೆತ್ತಿನವು ಈ ಮಲ್ತಿನ ಕಜ್ಜನ ಎತ್ತಿನ ಪಿರಣನು ನಿಕ್ಕ ಪಿರ ಕೊರ್ರೆಗ ಆವ. ಓ ಪಂಜವೆ ಪಿರಣ ದೆಪ್ಪುನ ಮಾತ್ರ ಎನ್ನ ಕಜ್ಜ ತೆತ್ತಿ ಪಿರಣನು ಪಿರ ಕೊರ್ಪಿನ ಎನ್ನ ಕಜ್ಜಾತ್. ಒಂದು ಎನ್ನ ಪಲಯೇ ಯಮಟಲ ಆವಂದಿನ ಕಜ್ಜ. ఉందని ఆ నించని ఉడుపుజీ అయోధ్య నగరుడు రామె ఆడు 40 ఇంಚಿನ ಅಧರ್ಮಾಪುನು ಪಂಡ ఉందని ಏರ್ಲ ಒಪ್ಪಯರು ಎನ್ನ ಬಾಲ್ಯದ ಮರಣದ ಬಗ್ಗೆ ಯಾನು ರಾಮಡನೆ ಪೋದು ದೂರು ಕೊರ್ಪೆ. ಪೋ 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 ನಿಗ್ ಅಲ್ಪ ದಾದ ಉತ್ತರ ತಿಕ್ಕಣು ಪಂಡದು ಯಾನ್ಲ ತೂಪೆ. ಪೋಪೆ ಎನ್ನ ಬಾಲ್ಯದ ಮರಣ ನ್ಯಾಯನ ಬಂದು ರಾಮಡನೆ ಪ್ರಶ್ನೆ ಮಲ್ಪುವೆ. ಓ ರಾಮನ ಇಡಗಲೆ ತಂದು ಬರ್ಪೆ ಆಯ ದಾದ ಪನ್ಪೆ ಅಂದು ಯಾನ್ಲ ತೂಪೆ. ನಿನ್ನ ಅಲ್ಪ ಬುದ್ಧಿಗೆ ತೆರಿದ್ನವೇನು ಮಲ್ಲ ಶ್ರೀರಾಮನು ಇಡೆಗೆಲೆ ತಂದು ಬಲ್ಲ. ಈ ಬಾಲ್ಯದ ಕೈತಲು ಮೂಲೆ ಕೊಲ್ಲುಲ ಯಾನು ರಾಮಡ ಪೋದು ದೂರು ಕೊರ್ದು ಬರ್ಪೆ. ಎನ್ನ ಬಾಲ್ಯದ ಸಾವುಗೂ ಅಯನೆ ನ್ಯಾಯ ಕೊರಡು ಯಾನ ಎಡನೆ ಪೋದು ದೂರು ಕೊರ್ಪೆ. ಎಡನೆ ಪೋದು ದೂರು ಕೊರ್ಪೆ. ಬಲೆ ಬಲೆ ಲಕ್ಕಲ ಮಗ ತುಲ ನಿನ್ನ ಅಮ್ಮ ಬೈದಿನಿ ಬಲೆ ಕಣ್ಣು ಬುಲದು ಅಮ್ಮ ಬಂದು ಹೊರಲೆಪ್ಪುಲ ಮಗ ಬಲೆ ಲಕ್ಕಲ ಬಾಲೆ ನಿನ್ನ ತುಂಟಾಟದ ಪಾತೆರನು ಹೊರ ಪಾತಿರ್ಲ ಯಾನ್ ಕರಿನ ಜನ್ಮಡು ದಾದ ಕೇಡಿ ಮಲ್ತಿತ್ತೇನ ಜೋಕುಲು ಕಣ್ಣೆದುರುಡು ಸೈಪುನ ಈ ರಾಮರಾಜ್ಯದ ಪುಣ್ಯನ ಬಾಲೆ ಈ ತನಲ ಜವನದಿಗೆ ಮುಟ್ಟುದು ಪಾಪುದ ಒಂಜಿ ಪನಿಲ ನಿಕ್ಕ ಅಂಟದಜಿ ಈ ದಾದ ಕೇಡು ಮಲ್ದ ಬಂದು ನಿಕ್ಕ ಇಂಚಿತ್ತಿನ ಶಿಕ್ಷೆ ಮಗ ಬಾಲೆ ಓ ಪೊಂಜವೆ ಒಕ್ಕಡೆ ಮುಲ್ಪದ ಏಗ ಬುಲಿಪುವ ಓದು ನಿನ್ನ ಬಾಲ್ಯದ ಅಂತ್ಯ ಸಂಸ್ಕಾರಗೂ ತಯಾರು ಮಲ್ಪುಲ. ಅದ ಮುಟ್ಟ ಬಾಲೆನ ಯಾನ ಕಾಪುವೆ. ಅವಲಂದತ ಮಾತ ತಯಾರಿ ಮತ್ಬಿಟ್ಟು ಒಂದು ಈ ಎನ್ನ ಬಾಲಿಗೆ ಕುಡದಾಲ ಮಲ್ತಾಡ ಪಿರಣನೆ ಪುಂಟದಾಯಿ ಬೊಕ್ಕ ಈ ನನ್ನ ದಾದ ಮಲ್ಪೆರೆ ಸಾಧ್ಯ ಬಾಲೆ ರಾಮ ರಾಮ ಯಾನ ಮೃತ್ಯು ಪಿರಣ ದೆಪ್ಪುನವೇ ಎನ್ನ ಕಜ್ಜ. ಬಲ್ಲೆ ಅಯೋಧ್ಯ ಪ್ರಭು ತುಲೆ ತುಲೆ ಎನ್ನ ಗೋಪುರದ ಕಳಶ ಮಣಿಯೇ ತೀರ್ತು ಮೂರ್ತಿನವೇನು ತೂಲೆ ಸ್ವಾಮಿ ತೂಲೆ ಸ್ವಾಮಿ. ಮಗನ ಕಳೆ ಹೊಂದಿದ ದುಃಖದ ನೋಟ ವಾ ಸ್ಥಿತಿ ಪ್ರಜ್ಞೆಗಳ ದುಃಖ ಕೊಟ್ಟು ಮೆಗ್ಗ ಲಕ್ಷ್ಮಣ ಎಂಕುಲ ನೀವು ವನವಾಸಗಂದು ಪಿದಾಟ್ನಗ ಈಗಲ ಧರಿಯುಲಕ್ಕ ದುಃಖ ದಿನ ಎಂಕಲ್ ನಮ್ಮೆರು ದಶರಥನ ನೆಂಪು ಪುಟ್ಟ ಒಂದುಲ್ಲೆರು ಈ ಬೆರಣಿರು ಅಂದಣ್ಣ ಬಿರಣೆರೆ ಬುಲ್ಪೊಡ್ಚಿ ವೇದ ತೆರಿದಿನ ಈರು ತಾಲ ತೆರಿಯಂದಿಲಕ ಬುಲ್ಪೆರೆ ಬಲ್ಲಿ ಉಚ್ಚೆರೆ
ನಡದಿನ ಅಧರ್ಮನು ಪರಿಹಾರ ಮಂತರಡ ಇದು ನಮಗೆ ಜೀವ ಆಪೆ. ರಾಮ ರಾಮ ನಿನ್ನ ಕಾರುಗು ಬೋಡನ ಪೂರ್ವೆ ರಾಮ ಎನ್ನ ಬಾಲ್ಯದ ಪಿರಣ ನಂಜಿ ಪಿರಕೋರ್ಲ ಈ ದಾದ ಪಂಡಲಕ್ಕೇನುವೆ ರಾಮ ಒಂಜು ಪುಣ್ಯದ ಕಜ್ಜನು ಮಲ್ತಿರ್ಲ ರಾಮ ಮಲ್ಪುಲ ರಾಮ ಪಾಶಂಡಿ ಕೊಂಚು ಬುದ್ಧಿ ಕಲ್ಪಲ ರಾಮ ರಾಜ್ಯಡು ಒರಿ ಶೂದ್ರ ಜಾತಿದ ತಪಸ್ಸು ಮಲ್ಪುದು ಬಂಡ ನಿನಕ್ಕೆ ಅರ್ಥ ಉಂಡ ರಾಮ ನಿನಕ್ಕೆ ಅರ್ಥ ಉಂಡ ರಾಮ ರಾಮ ತೂಯನ ಲಕ್ಷ್ಮಣ ಬೆರೆನೆಲ್ಲ ನಾಲೆಡು ಬರ್ಪಿನ ಪಾತೆರಲು ನುಡಿ ನುಡಿಲ ಎನ್ನ ಮರ್ಮಗು ಕುತ್ತು ನಂಚಿನವೇ ಶೂದ್ರೆ ಪಂಪಿನ ಶಬ್ದನು ಕೇನ್ನಗನೆ ಮನಸ್ಸಿಡು ದಿವ್ಯ ದುಃಖನೇ ಉರ್ಕೊಂದುಂಡು. ಮಹಾಮಲ್ಲ ಋಷಿ ವಾಲ್ಮೀಕಿಲ ಆ ಶಂಭು ಕಲಕ್ಕನೆ ಶೂದ್ರನೇ ಆತ ಅಂದಣ್ಣ ಈ ಬರದ ಭೂಮಿಡು ತಪಸ್ಸದ ಮೈಮೆಗ್ ದೇವೇರ್ನ ಭಕ್ತಿ ಮಲ್ಪೆರೆಗ್ ಜಾತಿ ಧರ್ಮ ಇಜ್ಜತ್ತೆ ಅಣ್ಣ ಅಂದ ಲಕ್ಷ್ಮಣ ಬೆರಣೆರೆ ಆ ತಪಸ್ವಿಪ್ಪನ ಜಾಗನ್ ತೋಜಾದು ಕೊರುವರ ರಾಮ ತುಲಾ ಓ ಪುಂಚದ ಉಲ ಇಡುಲ್ಲೇ ಆ ಶೂದ್ರ ತಪಸ್ವಿ ಹಾ ಅಲ್ಪ ಉಲ್ಲೇನಾ ಲಕ್ಷ್ಮಣ ಅಣ್ಣ ರಾಮ ರಾಮ ಯಾನೊಂದು ದಾದತ್ತು ಒಂದಿಲ್ಲ ರಾಮ ರಾಮ ಈ ಈ ಆ ಶೂದ್ರ ಜಾತಿದ ಹೇಗೆ ಕೈ ಮುಗಿಯೋಣ ಎನ ಕನ್ನಡಿ ಯಾನು ತೂವತ್ತು ಒಂದಿಲ್ಲ ರಾಮ ದಾದತ್ತು ಒಂದಿಲ್ಲ ಬಿರೇಣರ ಯಾನು ರೀ ಕ್ಷತ್ರಿಯೆ ಎನ್ನ ಒಂಜಿ ಅನುಮಾನನು ಪರಿಹಾರ ಮಂತು ಕೊರುವರ ಪನ್ಲ ರಾಮ ಎನ್ನ ಅಲ್ಪ ಬುದ್ಧಿಗೆ ತೆರಿದಿನವೇನು ಪನ್ಪೆ ಬೆರಣೆರೆ ತಪಸ್ವಿಲೇರನ್ನು ಪೂಜ್ಯರನ್ನು ಕೆರ್ಪುನ ಪಾಪದ ಕಜ್ಜಾತ ರಾಮ ರಾಮ ನಿನ್ನ ಶ್ರುತಿ ವಾಕ್ಯಲು ತರ್ಕಗು ಮೀರ್ದಿನವತ್ತ ರಾಮ ಹಾಂಡ ಹಾಂಡ ಯಾನ ಶೂದ್ರ ತಪಸ್ಸಿನ ಬಗ್ಗೆ ಏತು ಸಲ ದೂರು ಕೊರಿಯರಡಲ ಇನಿ ಮುಟ ಎನ್ನ ಪಾತೆರಗು ಪಿಲೆನೆ ಕೊರ್ತುಜ ರಾಮ ನಿಕ್ಕು ಗೊತ್ತುಜ್ಜ ಶೂದ್ರರಿಗೂ ತಪಸ್ಸದ ಅಧಿಕಾರ ಇಜ್ಜಿ ಒಂದು ಶಾಸ್ತ್ರಡುಪ್ಪುನ ನುಡಿ ಕೃತಯುಗೊಟ್ಟು ಬ್ರಾಣಗು ಮಾತ್ರ ತಪಸ್ಸದ ಅಧಿಕಾರ ತ್ರೇತಾಯುಗೊಟ್ಟು ಕ್ಷತ್ರಿಯಲ ತಪಸ್ಸು ಮಲ್ಪೊಲಿಗೆ ಬರ್ಪಿನ ದ್ವಾಪರಡು ವೈಶ್ಯಲ ತಪಸ್ಸಿಗೆ ಯೋಗ್ಯಗೆ ಕಲಿಯುಗೊಟ್ಟು ಮಾತ್ರ ಹಿಂಚಿತ್ತಿನ ಶೂದ್ರಗ್ಲ ತಪಸ್ಸು ಮಲ್ಪುನ ಹಕ್ಕುಂಡುಗೆ ಹೈಕ್ ರಾಮ ಹಿರಿಯರು ಕೃತಯುಗೊಟ್ಟು ಇಪ್ಪುನ ಧರ್ಮಗೂ ಪೆತ್ತಗೂ ಹೋಲಿಕೆ ಮಲ್ದೇರು ಕೃತಯುಗೊಟ್ಟು ನಾಲು ಕಾರಡಿಪ್ಪುನ ನಮ್ಮ ಧರ್ಮ ತ್ರೇತಾಯುಗೊಟ್ಟು ಮೂಜಿ ಕಾರಡು ಉಂತುಣಿಗೆ ದ್ವಾಪರ ಯುಗೊಟ್ಟು ರಡ್ಡು ಕಾರಡು ಉಂತುಣಿಗೆ ಕಲಿಯುಗ ಬನ್ನಗ ನಮ್ಮ ಧರ್ಮ ಒಂಜಿ ಕಾರಡು ಉಂತೊಂದು ನಡುಗೊಂದು ಪುರೆಲೊಂದು ಕುಂಟೊಂದು ವಿನಾಶದ ಅಂಚಿಗೆ ಪೋಪುಂಡಿಗೆ ನಮ್ಮ ಪವಿತ್ರ ಧರ್ಮ ರಾಮ ನಾಯಿದ ಪೇರು ಒಂದಿತ್ತಿನ ಪೇರು ಆಂಡಲ ಅವು ಪೂಜೆಗೆ ಯೋಗ್ಯನ ಪಲ್ಲ ಆ ಶಂಭುಕೆ ನಾಯಿದ ಪೇರಿಗೆ ಸಮ ಸರಿ ಬೆರಣೆರೆ ಅಂಚಾಣತಿ ಯಾನದಾದ ಮನ್ಕೊಡು ರಾಮ ಯಾನು ಪಂಪುನ ಈತೆ ನಿನ್ನ ರಾಮ ರಾಜ್ಯಡು ಅಮ್ಮೆ ಸೈತಿ ಬೊಕ್ಕನೆ ಚೋಕಲೆಗೆ ಸಾವು ಬರಡು ಒಂದು ಈಯೇ ಮಲ್ದಿನ ಕಟ್ಟುಬಾಡತ್ತ ರಾಮ ಯಾನ ಜೀವಡುಪ್ಪನಗಯನ ಬಾಲೆಗೆ ಮರಣದ ಲೆಪ್ಪು ಒಂದು ನ್ಯಾಯನ ರಾಮ ತುಲರಾಮ ಈ ಆ ಮಂತ್ರಡು ಬುಡ್ಪಿನ ಬ್ರಹ್ಮಾಸ್ತ್ರನು ಆ ಶೂದ್ರ ತಪಸ್ವಿಗೂ ಪುಟ್ಲ ಸರಿ ಬೆರಣೆರೆ ಈರು ಪಂಡಿ ಲಕ್ಕನೆ ಅವಡು ಏ ಬ್ರಹ್ಮಾಸ್ತ್ರನೇ ಈ ವಿಷಯಡು ತಪ್ಪಿತಸ್ಥರಿನು ಅಧರ್ಮಿನು ನಾರ್ದು ಕೆರ್ಲ
ರಾಮ ರಾಮ ಒಂದು ದಾದ ಒಂದೊಂದು ರಾಮ ಒಂದು ದಾದ ಒಂದೊಂದು ಈ ಮಂತ್ರುಡು ಬುಚ್ಚಿನ ಬ್ರಹ್ಮಾಸ್ತ್ರ ಶಂಭುಕದು ಸುತ್ತಬಾರ್ದು ಎನ್ನಂಚಿ ಬತ್ತುಂಟು ದುಡ್ಡು ರಾಮ ಪಂಚಾಂಡ ನಿನ್ನ ಅರ್ಥೋಡು ಈ ವಿಷಯಡು ತಪ್ಪಿತಷ್ಟೇ ಅಧರ್ಮಿ ಯಾನ ರಾಮ ಎನ್ನ ಪಿರಣ ಒರಿಪಲ ರಾಮ ನಿನ್ನ ಕಾರು ಬೂರುವೆ ಕಿರಣರೇ ಈರು ಮಾಪು ನಟ್ಟೋಡಾಯ್ನಿ ಆ ತಪಸ್ವಿಡ ರಾಮ ರಾಮ ಇತ್ತೆಂಕು ಗೊತ್ತಾಂಡಿ ರಾಮ ನಾನು ನಾಲು ಸಲ ದೂರು ಕೊಗಿ ಎರಡಲ್ಲ ಈ ಐತ ಬಗ್ಗೆ ದಾಲ ಪಾತೆರ್ದಿಜ ಜಾತಿದ ಬಗ್ಗೆ ಇಪ್ಪುನ ಅಹಂಕಾರನು ಜಪುಡ ಓಡು ಪಂಡು ಒಂದು ಪೂರ ಈ ಮಂದಿನ ಗೊಬ್ಬತ್ತ ರಾಮ ಈ ಮಂದಿನ ನಾಟಕ ಅತ್ತ ರಾಮ ರಾಮ ಎಂಕಿ ಇದ ಮುಟ್ಟ ವೇದ ಶಾಸ್ತ್ರದ ಬಗ್ಗೆ ತೆರೆದಿನಿ ಹೆಚ್ಚಿ ಜಾತಿ ಧರ್ಮದ ಬಗ್ಗೆ ತೆರೆದಿನಿ ಕಮ್ಮಿ ಒವ್ವೆ ಜಾತಿದ ಮರ ಅಂಡಲ ಪೊತ್ತವನ ಅಗ್ನಿಗೂ ಭೇದ ಇಜ್ಜಿಗೆ ಮುಂದೆ ನೀನಿ ಎಂಕ್ ತೆರಿಪಾದು ಕೊರಿಯ ರಾಮ ತೆರಿಪಾದು ಕೊರಿಯ ಎನ್ನ ತಪ್ಪುದ ಅರಿವಾಂಡು ಈ ಭೂಮಿಡು ವಾ ಜಾತಿಲ ಇಜ್ಜಿ ಮಾತೆರ್ಲ ಮನುಷ್ಯ ಜಾತಿಯೇ ಮುಂದೆ ಎಂಕ್ ತೆರಿಪಾದು ಕೊರಿಯ ರಾಮ ಎಂಕ್ ತೆರಿಪಾದು ಕೊರಿಯ ಈ ಪಂಡಿಲಕ್ಕನೆ ಯಾನ ಮಾಮಲ್ಲ ಮಹರ್ಷಿಗೆ ಅಡ್ಡ ಬೂರುವೆ ಸ್ವಾಮಿ ಶಂಭುಕ ಎನ್ನ ಅನ್ಯತ ತಪ್ಪಂಡು ಎನ್ನ ಬಾಲ್ಯದ ಪಿರಣ ನಂಜಿ ಪಿರಕೊರು ಸ್ವಾಮಿ ನಿನ್ನ ಕಾರದು ಬೂರುವೆ ಸ್ವಾಮಿ ಶಂಭುಕ ಓ ಬ್ರಹ್ಮಾಸ್ತ್ರನೇ ಕೂಡ ಎನ್ನಡೆಗೆ ಬತ್ತು ಸೇರ್ಲ ಅಮರೆ ಬಲೆ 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 ಬರ್ತನ ಮಗ ಬರ್ತನ ಸುಲ ಮಗ ನಿನ್ನ ಪಿರಣನು ಪಿರಕೊರ್ನಿ ಅಂಚಿನ ಆ ಶಂಭುಕ ಮಹರ್ಷಿಗ ಅಡ್ಡಬೂರ್ಗ ಬಲ ಮಗ ಬಲ ಭಾವನಾ ಕಲಾವಿದರು ಉಡುಪಿ ಒಂಜಿ ಪೊರ್ಲುದ ಪ್ರದರ್ಶನವನ್ನು ಈ ವೇದಿಕೆಡು ಕೊರಿಯರು ಎಕಡೆ ಪಂಡೆ ಶೂದ್ರ ತಪಸ್ವಿ ಪನ್ನಂಚಿತ್ತಿನ ಒಂಜಿ ಪೊರ್ಲುದ ಸಾಹಿತ್ಯ ನಮ್ಮ ಸಾಹಿತ್ಯ ಲೋಕ ಕೊಡ್ತಿನಾರು ನಮ್ಮ ಪೆರ್ಮೆದ ಕನ್ನಡದ ಕುಡೋರಿ ರಾಷ್ಟ್ರಕವಿ ಕುವೆಂಪು ಮೇರ್ನ ಒಂಜಿ ಕಥೆತ ಆಧಾರದ ಒಂಜಿ ಪೊರ್ಲುದ ತೂಪರಿಕೆ ಎಂಚಾನಂದ ತೀರ್ಪುಗಾರಡ ಕೇನಂಚಿತ್ತಿನ ಹೊರತು ಸುರುಕು ಡಾಕ್ಟರ್ ದೇವದಾಸ್ ಕಾಪಿಕಾಟ್ರು ಶೂದ್ರ ತಪಸ್ವಿ ಭಾವನಾತ್ಮಕವಾದ ಭಾವನಾ ಟೀಮ್ ಬಾರಿ ಪೊರ್ಲುಡು ಅಭಿನಯ ಮಾಡಿದ್ದಾರೆ ಪ್ರತಿಯೊಂದು ಕಲಾವಿದರೆಲ್ಲ ತಡವರಿಕೆ ಹೆಜ್ಜಿ ಡೈಲಾಗ್ ಪ್ರತಿ ಒಂಜಿ ಅಕ್ಷರದ ಕಡೆಮುಟ್ಟಲ ಡೈಲಾಗ್ನು ಪುರೋಹಿತರಿಗೂ ಮಸ್ತ್ ಡೈಲಾಗ್ ಇತ್ತು ಆಂಡಲ ಓಲ್ಲ ಒಂಜಿ ಚೂರ್ಲ ತಡವರಿಕೆ ಅವಂದೆ ಅದ್ಭುತವಾದ ಪ್ರಯತ್ನ ಪ್ರಾಕ್ಟೀಸ್ ಜಾಸ್ತಿ ಮಲ್ದಾರೆ ನಿಕ್ಲ ತೂನಗನೆ ಗೊತ್ತಾಪನು ಬೊಕ್ಕ ಪೂರ ಪಾತ್ರಲ್ಲ ಅಕ್ಲೆಗೆ ಸರಿಯಾಯಿನ ಎಂಕ್ಲೆಗೆ ಒಂದು 20 ನಿಮಿಷ ಅಂಚಿಂಚಿ ತೂಪಲೆಕ ಮಲ್ತಿದ್ದಾರೆ ಎಡ್ಡೆ ಮಲ್ದಾರು ಒಂದು ನಾಟಕ ಈ ನೆಕ್ಕು ಒಂಜಿ ಎಡ್ಡೆ ಕೊಡುಗೆ ನಿಕ್ಲನ ಉಡುಪಿ ಹಿಡಿದು ಬರ್ತದೆ ಅದ್ಭುತವಾದಿತ್ತನೆ ಒಂದು ಹೊಸ ಪ್ರಯತ್ನ ಒಂಜಿ ವಿಭಿನ್ನ ಬೇತೆ ಲೋಕೋಗೆ ಎಂಕ್ಲೇನು ಕೊನೆಯರು ಗುಡ್ ಲಕ್ ಆಲ್ ದ ಬೆಸ್ಟ್ ಸಲ್ಮೇಲಣ್ಣ ವಿಜಯಣ್ಣ ನಮಸ್ಕಾರ ಭಾವನಾ ಕಲಾವಿದರೆ ಮೃತ್ಯುನ ಪಾತ್ರ ಮಸ್ತ್ ಶೋಕ ಆತಂದ್ರೆ ಒರಿನ ಪಾತ್ರ ಅಲ್ಲ ಪುರೋಹಿತರನ್ನ ಕಾಪಿಗಾಡ್ರು ಮಾಡ್ಲಿಕ್ಕ ಡೈಲಾಗ್ಸ್ ಪೂರ ಎಡ್ಡೆ ಕೊರಿಯರು ಆಂಡ ಎಂಕ್ ನನಲ್ಲ ಒಂತೆ ಡ್ರಾಮೆಟಿಕ್ ಆಂಡ ಒಂತೆ ಬೇತೆ ಸ್ಟೈಲ್ಡ್ ಕೊಡ್ತೋಲಿತ್ತು ನನ್ನ ಆಂಡ ಟ್ರೈ ಮಾಡ್ಬೋಲ್ಲ ನೆಕ್ಸ್ಟ್ ಬಾಲ್ಯದ ಪಾತ್ರ ಅಪ್ಪೇನ ನಿಕಲ್ನ ನಲ್ಲ ಬೈದೊಡಿತಾನೆ ಯಾರನ್ನ ರಾಮಬಕ್ಕ ಲಕ್ಷ್ಮಣರನ್ನ ನಲ್ಲ ಒಂಚೂರು ಡೆಪ್ತಡ್ ಬೋಡಿತನ ಹೆಂಗೆ ಕಾಣುವಂತ ಒಂತೆ ಪಾತ್ರ ಅಲ್ಲ ಅವಿನ ನಲ್ಲ ಬೋಡಿತನ ಆಂಡ ಟೋಟಲ್ ಎಡ್ಡೆ ಸ್ಕ್ರಿಪ್ಟ್ ಓಕೆ ಗುಡ್ ಲಕ್ ಥ್ಯಾಂಕ್ ಯು ಸಲ್ಮೇಲು ಈ ಹೊರತುಡು ನಮ್ಮ ಪ್ರಾಯೋಜಕರೇ ನೆನಪು ಮಲ್ಪಡು ವಿಶೇಷವಾದ ಮೆಕಾಯ್ ಅಂಜನೆ ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್ ಐತ ಒಟ್ಟಿಗೂ ಅಮೃತ್ ನೋನಿ ಹೊಯ್ಸಳ ಮಕ್ಕಳ ಮಾತ ಸಾಕಾರ ನೆನವರಿಕೆ ಮಲ್ತ ನಕಲೆಗೆ ಸೊಲ್ಮೇನ್ ಪನೊಂದು ಅಭಿನ ಮಲ್ತಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ಅಂಚನೆ ತೂಯಿನ ಮಾತಿರಗಳ ಒಂಜೆ ಪಾತ್ರೆಡು ಸೊಲ್ಮೇನ್ ಪನೊಂದು ನಿತ್ಯ ಗಿರ್ದಾಗಪ್ಪ ಸೊಲ್ಮೇಲು